ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ಹಾಯ್ ಆರ್ಸಿ ಕ್ರಿಯೇಷನ್ ಮೇರೆಗ್ ಅಂಚನೆ ಬಾಲಕೃಷ್ಣರೆಗ್ ಎನ್ನ ಹಾಯ್ ಬಂಪುನ ಏರೆಗ್ ಇಷ್ಟ ಆಪುಂಡಕ್ಲೆ ಮಾತೆರೆಗ್ಲ ಹಾಯ್ ಅಂಚನೆ ಇನಿ ಪುಟ್ಟು ದಿನಕ್ಲೆಗ್ ಮಾತೆರೆಗ್ಲ ಶುಭಾಶಯ ಅಂಚನೆ ಇಂಥ ಮದ್ಮೆದ ದಿನ ಇತ್ತಿನಕ್ಲೆಲ್ಲ ಮಾತೆರೆಗ್ಲ ಶುಭಾಶಯ ಅಂಚನೆ ಮಾತೆರೆಗ್ಲ ಹಾಯ್ ಪನ್ನೊಂದು ಇನಿತ ವೀಡಿಯೋನು ಶುರು ಮಲ್ತೊಂದುಲ್ಲ ಇನಿ ನಮ್ಮನ್ನ ತುಳಸಿ ಪರ್ಬದ ಒಂಜಿ ದಿನ ಒಂದು ತುಳಸಿ ಪರ್ಬಗು ಎನ್ನ ಕಣ್ಣನೆ ಬತ್ತದು ಆರು ಬೊಕ್ಕನೆ ಸೂರು ಮಲ್ಪೋಡು ಪಂಡ ಆರೇ ಮಲ್ತೊಂದುತ್ತಿ ನಾನು ಎಣಿಂಚಿಲ್ಲ ಅಂಚದೊಂಜಿ ಸಿಂಪಲ್ ಆದ ಎಂಕ್ಲೆ ಇಲ್ಲಾಡು ಪೂಜೆ ಮಲ್ತೊಂದುಲ್ಲ ಬೊಕ್ಕ ಎಂಕ್ಲು ಬೊಕ್ಕೊಂಜಿ ಇಲ್ಲಾಡೆ ನಮ್ಮ ಮಾಮಿ ತಮ್ಮಲೆ ಮಾತ ಇಪ್ಪುನಾಗ ಅವಳು ಇಲ್ಲಾಡು ಮಲ್ತೊಂದಿತ್ತೇರು ಅಪ್ಪಗ ತೋರಣ ಕಟ್ಟದು ಜಾಲಡ್ ತೋರಣ ಮಾತ ಸುತ್ತಮುತ್ತ ಕಟ್ಟದು ಮತ್ತು ಮಸ್ತ್ ಪಟಾಕಿ ಅವನು ಮಸ್ತ್ ಪುಡತೊಂದು ಮಾತ ಮಸ್ತ್ ಇತ್ತ ಅಂಚ ಖುಷಿ ಅವನಿತ್ತು ನಾಣ ಮೂಲ್ದಾದ ಬನ್ನಾಗ ಮೂಲ್ ಜಾಲಡ್ ಜಾಗಜ್ಜಿ ಬೊಕ್ಕ ಅಂಚ ಅದು ಎಂಕುಲ್ ಖಾಲಿ ತೋರಣದ ಪೂರ ಒಂಜಿ ಕ್ರಮ ಮಾತ ದೀಪ್ ನಾತೆ ಒಂದು ತುಳಸಿ ಕಟ್ಟೆಗೆ ಎಂಚಿನ ದಿವರಂಡ ಅವೆನ್ನೆ ದೀತು ಮಲ್ಪುನು ಅಂಚ ತುಳಸಿ ಕಟ್ಟೆಡೆ ದೀತಂಡೆ ಬೊಕ್ಕ ತಿಬಿಲೊಡು ಬುಲ್ಪು ದೀತಂಡೆ ಬೊಕ್ಕ ಕ್ಯಾಂಡ್ಲ್ ಪೊತ್ತ ಬಲ್ಲಿಂದ ಅಂಡಲ ಒಂತೆ ಲೈಟ್ದ ಒಂತೆ ಬುಲ್ಪು ಮಾತ ಆವಾಡು ಪಣ್ಣದು ಒಂತೆ ಕ್ಯಾಂಡ್ಲ ಪೊತ್ತ ದೀತ ಸುತ್ತಮುತ್ತ ಅಂಚ ತಿಬಿಲೊಡು ಕ್ರಮ ಪ್ರಕಾರ ತಿಬಿಲೊಡು ದೀತನ ಅಂಚನೆ ದೀಪೊಡು ದೀತನ ಮಾತು ದೀತನ ಅಂಚನೆ ಒಂತೆ ಕ್ಯಾಂಡ್ಲೆಲ್ಲ ದೀಯ ಒಂದು ಶೋಕ್ ತೋಜಾಡಂದಾತೆ ಬೊಕ್ಕ ಕ್ಯಾಂಡ್ಲ ದೀಪನ ಕ್ರಮ ಅತ್ತು ಅಂಚೈತೆ ಎಂಕ್ಲೆನ ಬಣ್ಣ ಒಂದು ಮುಡಿಪುದ ಕಟ್ಟುನ ಪೂರ ಎಂಕ್ಲು ಈ ದಿನ ಕಟ್ಟುನು ಮುರಣಿಲ ಪಂತನ ಅಂಚ ಸಿಂಪಲ್ ಆದಾರು ಏಪಲ ಮಲ್ಪ ನಲ್ಕನೆ ಒಂಜಿ ಪೂಜೆ ಮಲ್ತೊಂದುಲ್ಲೇರೆ ಒಂತೆ ಪಟಾಕಿ ಎಂಕುಲು ದೀಪಾವಳಿ ಮತ್ತು ಪಟಾಕಿ ಬುಡ್ಪುಜ ನೆಕ್ ಮಾತ್ರ ಒಂತೆ ಪಟಾಕಿ ಮತ್ತು ಕೊನಪೇರು ಅವಲ ಶಬ್ದ ಆಪುನ ಅಂಚಿನ ಪೂರ ಬುಡ್ಚಿ ಪಂಡೆ ನಮ್ಮ ಘಟ ಅಂಚ ಅದು ಒಂತೆ ಒಂತೆ ತುರ್ಸುರು ಕಡ್ಡಿ ಬೊಕ್ಕ ಒಂಜಿ ರಡ್ಡು ನಲ್ಲ ಚಕ್ರ ಒಂದು ಮತ್ತು ಕೊನತಿರ್ತೀರು ಪನ್ನಗ ಆರು ಬತ್ತದ ಪೂಜೆ ಮಲ್ಪನ ಶುರು ಲೇಟ್ ಆಪುನು ಮಾತೆರೆಗ್ಲ ಬೊಕ್ಕ ಜೆತ್ತಿನಕುಲು ಲಕ್ಕುನ ಬೇರೆ ಬುಡ್ಚಿ ಪಣ್ಣದು ಎಂಕ್ಲ ಅಂಚ ಬೊಕ್ಕೊರಿಯ ತೊಂದರೆ ಅವರ ಬಲ್ಯದೆ ನಂಗೆ ಖುಷಿ ಅವಡ ಅಣ್ಣ ಬೊಕ್ಕೊರಿಯ ತೊಂದರೆ ಅವರ ಬಲ್ಯ ಐಕೋಸ್ಕರ ಸಿಂಪಲ್ ಆದೊಂಜಿ ಪೂಜೆ ಮಲ್ತೊಂದಲ್ಲ ಕ್ರಮ ಪ್ರಕಾರ ಮಲ್ಪನ ಮಲ್ಪೊಡು ಪಣ್ಣದು ಮಲ್ತೊಂದಲ್ಲ ಅಂಚ ಬೊಕ್ಕ ದೇವರನ ಭಕ್ತಿ ಒಂತೆ ಪೊತ್ತಂಡಲ ಎಂಚನ ಮಲ್ತಂಡಲ ಒಂಜೇ ಲೆಕ್ಕತೆ ಅಂಚಾದ ನಿಕ್ಲೆಗೆ ಇಷ್ಟ ಆಪುಣಂದೆನ್ನು ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ ಬೆದ್ರಾಗ ಸಬ್ಸ್ಕ್ರೈಬ್ ಮಲ್ತು ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಎಂಚ ಆತಂಡು ಪೂಜೆ ಮತ್ತು ಪನ್ಲೆ ಮಾತೆರೆಗ್ಲ ಒಂಜಿ ತೂಪಿನ ಅಂಚಿನ ಅವಕಾಶ ತಿಕ್ಕಡ ಐಕೋಸ್ಕರ ಮಾತೆರೆಗ್ಲ ಸೊಲ್ಮೇಲೆ ಪನ್ನೊಂದಲ್ಲ ಒಂಜಿ ಲೈಕ್ ಕೊರ್ಪು ನಾನು ಮದಪ್ಪಡ್ಚಿ ಅಂಚಂಡ ವೀಡಿಯೋ ತೂಕತೆ ಅಲ್ಲ ನೀನು ಇಡ್ಲಿಕ್ಕೆ ಹೋಗ್ಬೇಡಿ ಈಗ ಅಲ್ಲಿ ಅದು ನೀನು ಅದು ಬಿಡು ತುಳಸಿ ಕಟ್ಟೆ ಅಂತ ಓಡ್ಲಿಕ್ಕೆ ಇಷ್ಟು ಮಾಡಿದ್ರೆ ಅಲ್ಲ ಅಲ್ಲವ ಅದು ಲಕ್ಷ್ಮಣ ರೇಖೆ ಅಂತ ಬರ್ತಿತ್ತಲ್ಲ ಅದ್ರಾಗಿಲ್ಲ ಅದೇ ನನಗೆ ಎಂತಂತಲೇ ಗೊತ್ತಾಗಿಲ್ಲ
ಅದು ಡೇಂಜರಸ್. ಪಟಾಕಿ ಕಾರ್ತಿಕ ಪನ್ನೀಟದೇನ ಅದಿರ್ಲಿ ಅದು ಮತ್ತೆ ಆಯ್ತು. ಈಗ ಇದು ಬಿಡ್ಲಿಕ್ಕೆ ಬರ್ತದೆ ನಿಂಗೆ ಗೊತ್ತಾದ ಸೌಂಡ್ ಬರ್ಬೋದು, ಜೋರು ಬರಬೇಕು. ಎರಡೆರಡು ಕಾಳು, ಎರಡು ಕಾಳು. ಅಲ್ಲ ಅಲ್ಲ ಅದು ಹಿಡ್ಕೊ. ನೀನು ಹಿಡ್ಕೊ, ಅವರು ಪ್ರಾರ್ಥನೆ ಮಾಡುವವರೆಗೆ ಮತ್ತೆ ಅವ್ರ ಹತ್ರ ಕೊಡ್ಲಿಕ್ಕೆ ದೊಡ್ಡಪ್ಪನ ಹತ್ರ, ಆಯ್ತಾ? ನೀನು ಹಿಂದಾಗ ಇದು ಗೋವಿಂದ ತಿರುಪತಿ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನಿ ಗೋವಿಂದ. ಗೋವಿಂದನಿ ಗೋವಿಂದ ಗೋವಿಂದ. ಒಂದಾಯ್ತು, ಇನ್ನೊಂದು ಬರೀ ಡೇಂಜರ್. ನನಗೆ ಅದೇ ಎಷ್ಟು ಎತ್ತರ ಬರ್ತದೆ ಅದು. ನೋಡು ನೋಡು ನೋಡು, ಅಷ್ಟಾದ್ರೆ ಪರವಾಗಿಲ್ಲ, ಇನ್ನು ಎತ್ತರ ಹೋಗ್ತದೆ ಅದು. ನೋಡು